ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್. ಸೊ ಎಂಚುಲ್ಲರ್ ಮಾತಿರಲ್ಲ ಅಂಡ್ ಇನ್ನಿತ ವಿಡಿಯೋಡು ಯಾನು ಭಾಗ್ಯಲಕ್ಷ್ಮಿ ಯೋಜನೆ ಬಗ್ಗೆ ಪಾತ್ರೊಂದುಲ್ಲೆ ಪಂಡ ಅನೇಕ ಭಾಗ್ಯಲಕ್ಷ್ಮಿ ಯೋಜನೆಗೆ ಎಂಚ ಅಪ್ಲೈ ಮನ್ಪುನೆ ಒಂದು ಏರೆಗ್ ತಿಕ್ಕೊಂಡು ಅಂಡ್ ದಾತ ಮಾತ ಡಾಕ್ಯುಮೆಂಟ್ಸ್ ಬೋರ್ಡು ಒಂದು ಮಸ್ತ್ ಯೂಸ್ಫುಲ್ ಆಪುನಂಚಿನ ಒಂದು ವಿಷಯ ಅಂಚಾದ ಈ ವಿಡಿಯೋ ಲಾಸ್ಟ್ ಮಟ್ಟ ತೂಲೆ ಅಂಚ ಹೇರಂಡ ಹೊಸತ ಚಾನಲ್ ತೂಂದು ಬರಂದಾಂಡ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಡ್ ಡೈಲಿ ಬ್ಲಾಗ್ ವಿಡಿಯೋ ಕುಕಿಂಗ್ ವಿಡಿಯೋ ಅಂಚ ನೆಂಚಿನ ಇನ್ಫಾರ್ಮೇಶನ್ಸ್ ವಿಡಿಯೋ ಮಾತ ಪಾಡೊಂದಿಪ್ಪೆ ಅಂಚದ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪಣ್ಣೊಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮನ್ಪುಗ ಬಲ್ಲೆ. ಅಂಡ್ ಫಸ್ಟ್ ಬತ್ತದ ಭಾಗ್ಯಲಕ್ಷ್ಮಿ ಯೋಜನೆದ ಫಾಂದು ನಮಕ್ ಎಂಚಿನ ಪಂಡ LIC ಒಂಜಿ ಪಾಲಿಸಿ ಉಂದು. ಸೊ ಇಂಚ ಬಿಟ್ಕೊಂಡು ನೆಟ್ ನಮ್ಮ ಜೋಕ್ಲೆನ ಮಾತಾ ವಿಷಯ ಎಲ್ಲ ಪಾಡ್ದಿಪ್ಪೇರು ಪಂಡ ಜೋಕ್ಲೆನ ಪುದರ್ ಅಕ್ಲ ಡೇಟ್ ಆಫ್ ಬರ್ತ್ ಅಡ್ರೆಸ್ ಪೊಪ್ಪಮ್ಮನ ಪುದರ್ ಮಾತಾಡು ನೆಟ್ ಸ್ವಲ್ಪ ಅಪ್ಲೈ ಮನ್ಪುನೆ ಪಂಡದು ಭಾಗ್ಯಲಕ್ಷ್ಮಿ ಯೋಜನೆಗೆ ನಮ್ಮ ಫಸ್ಟ್ ಅರ್ಜಿ ಪಾಡು ಪಂಡ ಒಲ್ಪ ಪಾಡ್ನೆ ಅಂದ ಫಸ್ಟ್ ಒಂದು ಅರ್ಜಿ ಬರ್ತದ ನಮ್ಮ ಅಂಗನವಾಡಿ ಪಾಡ್ನೆ ಅಂಗನವಾಡಿ ಪೊದನಿಕ್ಲ ಕೇಂಡಾರಂಡ ಅಂಗನವಾಡಿ ನೆತ್ತ ಮಾತ ಮಾಹಿತಿ ಕೊರ್ಪೇರು ಡಾಕ್ಯುಮೆಂಟ್ ಬತ್ತದ ಫಸ್ಟ್ BPL ಕಾರ್ಡ್ ಏರೆಗ್ ಮಾತ ಉಂಡು BPL ಕಾರ್ಡ್ ಇತ್ನಕ್ಲೆಗ್ ಅಪ್ಲೈ ಮನ್ಪೊಲಿ ಅಂಡ್ ಒಂದು ಬತ್ತದ ಪೊಂಜೋಕ್ಲೆ ಮಾತ್ರ ಆಂಜೋಕ್ಲೆಗ್ ಆಪುಜಿ ಪೊಂಜೋಕ್ಲೆಗ್ ಮಾತ್ರ ಅಂಚಾದ BPL ಕಾರ್ಡ್ ಬೋರ್ಡು ನಿಕಲ್ಡ ಬೊಕ್ಕ ಬಾಲದ ಡೇಟ್ ಆಫ್ ಬರ್ತ್ ಸರ್ಟಿಫಿಕೇಟ್ ಬೋರ್ಡು ಬೊಕ್ಕ ತಾಯಿ ಕಾರ್ಡ್ ಅಂಚಿನ ಮಾತ ಡಾಕ್ಯುಮೆಂಟ್ಸ್ ಕೊರ್ಂಡ ನೆನ್ನ ನಿಕ್ಲೆಗ್ ಅಪ್ಲೈ ಮನ್ಪೇರ್ ಆಪುಂಡು ಒಂದು ಅಂಗನವಾಡಿದ ಟೀಚರ್ ನಕಲ ಪಂಡ ಅಕ್ಲೆ ನಮಕ್ ಅರ್ಜಿ ಕೊರ್ಪೇರ್ ಐನ್ ಫಿಲ್ ಅಪ್ ಮಂತದ ಡಾಕ್ಯುಮೆಂಟ್ಸ್ ಮಾತ ದೀದ್ ಕೊರ್ನ ಅಂಡ್ ಒಂದ್ ವರ್ಷ ಇಪ್ಪುಣಗಾನಿ ಒಂಜಿ ಯಾನ್ ಬತ್ತ ಬೆಲೆ ಒಂದ್ ವರ್ಷ ಇಪ್ಪುಣಗಾನಿ ನೆಕ್ ಅಪ್ಲೈ ಮಂತಿದ್ದೆ ಅಲ್ಲೊಂದು ತಿಕ್ಕೇರ್ ಮಸ್ತ್ ಲೇಟ್ ಆಪುಂಡು ನಮಕ್ ಅಂಡ್ ಬೆಲೆ 2 ವರ್ಷ ಆತಂಡ್ ಒಂದು ಎಂಕ್ಲೆಗ್ ತಿಕ್ಕೊಡುಂದಾಂಡ 2 ವರ್ಷ ಕರಿನೆಡ್ ಬೊಕ್ಕನೆ ಒಂದು ತಿಕ್ಕನೆ ನಮಕ್ ಭಾಗ್ಯಲಕ್ಷ್ಮಿ ಯೋಜನೆದ ಈ ಬಾಂಡ್ ಅಂಡ್ ನಾನೊಂದು ಮೇನ್ ಕ್ವಶನ್ ಭಾಗ್ಯಲಕ್ಷ್ಮಿ ಯೋಜನೆಗೆ ನಮ್ಮ ಅಪ್ಲೈ ಮಂತನ ಜೋಕ್ಲೇನ ಕನ್ನಡ ಮೀಡಿಯಂಗೆ ಪಾಡೋಡ ಅನ್ಪಂಡದೆ ನಿಕ್ಲಿ ಬಾಂಡೆಡ್ ಕರೆಕ್ಟ್ ಆದ ಓದೋಲಿ ನೆಟ್ ಕನ್ನಡ ಮೀಡಿಯಂಗೆ ಪಾಡೋಡು ಅತ್ ಇಂಗ್ಲಿಷ್ ಮೀಡಿಯಂ ಓದರ ಬಲ್ಲೆ ಅಂಚ ಮತ್ತೆ ದಾಲಜ್ಜಿ ಓ ಮೀಡಿಯಂ ಪೋಡಂಡ ಓದೋಳು ಅಂಡ್ ಕನಿಷ್ಠ 8ನೇ ತರಗತಿವರೆಗೆ ವ್ಯಾಸಂಗ ಮಾಡಿರಬೇಕು ಜೋಕ್ಲು ಅಟ್ ಲೀಸ್ಟ್ 8ನೇ ಕ್ಲಾಸ್ ಮುಟ್ಟ ಅಂಡ್ಲ ಕಲ್ತಿಪ್ಪೋಡು ಐದು ಕಮ್ಮಿ ಕಲ್ತನ ಜೋಕ್ಲಿಗ್ ಒಂದು ಬೊಕ್ಕ ನಿಕ್ಲಿಗ್ ಈ ಪಾಲಿಸಿ ತಿಕ್ಕುಜ್ಜಿ ಅಂಡ್ ಒಂದು ಏಪ ಮೆಚೂರಿಟಿಗೆ ಬರ್ಪುಂಡು ಅಂಡ್ ಈ ಬಾಂಡ್ ಎಂಕ್ಲೆ ತಿಕ್ಕನೆಟ್ ಬೊಕ್ಕ ಒಂದು ಏಪ ನಮಕ್ ಇನ್ನತೆ ಅಮೌಂಟ್ ತಿಕ್ಕೊಂಡು ಪಂಡದ ಬೋರ್ಡು ಸೊ 18 ವರ್ಷ ಆಯ್ನೆಟ್ ಬೊಕ್ಕ ನೆತ್ತೆ ಎಂಕ್ಲೆಗ್ ಅಮೌಂಟ್ ತಿಕ್ಕೊಂಡು ಏತ್ ಅಮೌಂಟ್ ತಿಕ್ಕೊಂಡು ಪಂಡದ ನೆಟ್ ನಮಕ್ ಜೋಕ್ಲೆಗ್ 1 ಲಕ್ಷದಾತ ಅಮೌಂಟ್ ತಿಕ್ಕೊಂಡು 18 ವರ್ಷ ಆಯ್ನೆಟ್ ಬೊಕ್ಕ ಮತ್ತೆ ನಮಕ್ ಇತ್ತೆ ಅಪ್ಲೈ ಮಂತ ಬಾಂಡ್ ತಿಕ್ಕೊಂಡು ಅಂಡ್ ಎಲ್ಲ 18 ವರ್ಷ ಆನಾಗ ನಮಕ್ ದಾಯ್ತ ಮತ್ತೆ ಅರ್ಹತೆ ಬೋರ್ಡು ನಿತ್ತೆ ಅಮೌಂಟ್ ತೊಂದರೆ ಪಂಡದು ಕೆಲವು ಉಳ್ಳ ಫಸ್ಟ್ ನಮ್ಮ ಜೋಕ್ಲಿನ 8ನೇ ಕ್ಲಾಸ್ ಮುಟ್ಟಾಂಡ್ಲ ಓದದಿಪ್ಪುಡು ಬೊಕ್ಕ ಬಾಲ ಕಾರ್ಮಿಕರ ಆದಿಪ್ಪೆರೆ ಬಲ್ಲಿ ಬೊಕ್ಕ 18 ವರ್ಷ ಅಕ್ಲೆ ಕಂಪ್ಲೀಟ್ ಆವಡು 18 ವರ್ಷ ಕಂಪ್ಲೀಟ್ ಆನೆಟ್ ಬೊಕ್ಕನೆ ತಿಕ್ಕುನೆ ಬೊಕ್ಕ ಬಾಲ್ಯ ವಿವಾಹ ಮನ್ಪೆರೆ ಬಲ್ಲಿ ಜೋಕ್ಲಿಗ್ ಪಂಡ 18 ವರ್ಷ ದುಲಾಯಿ ಮದುವೆ ಮನ್ಪುನೆ ಅಂಚ ಮಾತ ಅಂದ ತಿಕ್ಕುಚ್ಚಿ ಒಂದು ಮಾತ ನಮ್ಮ ಫಾಲೋ ಅಂತಂದ ನಮಕ್ ಡೆಫಿನೆಟ್ಲಿ 18 ವರ್ಷ ಆಯ್ನೆಡ್ ಬೊಕ್ಕ 1 ಲಕ್ಷ ರೂಪಾಯಿ ಎಂಕ್ಲ ಜೋಕ್ಲಿನ ಅಕೌಂಟ್ ಬೋರ್ಡು ಫುಲ್ ಕಂಪ್ಲೀಟ್ ಆದ ಮೆನ್ಷನ್ ಮಂತದೇರು ಒಂದು ಮಾತ ನಮಕ್ 18 ವರ್ಷ ಆಯ್ನೆಡ್ ಬೊಕ್ಕ ಅವು ಮಾತ ನಮಕ್ ಇತ್ತೆ ಬೋರ್ಡ್ ಆಯ್ನೆ ಸದ್ಯಗ್ ಈ ಪಾಲಿಸಿನ ನಮ್ಮ ಮಸ್ತ್ ಜಾಗೃತಿ ತೆತ್ತದಿಯೋಡು ಅವೇ ಮೇನ್ ಥಿಂಗ್ ಇಪ್ಪುನೆ 18 ವರ್ಷ ಮುಟ್ಟ నేను ಜಾಗೃತಿ ತೆಚ್ಚಿಂಡು ಫುಲ್ ಅವು ಲ್ಯಾಮಿನೇಷನ್ ಮಂತೆ ಕೊರ್ಪೇರು ಅಲ್ಲ ಸಮಸ್ಯೆ ಇಜ್ಜಿ ದೀಪನೇಕ್ಲ ಬುಕನೆಟ್ ಇಂಗ್ಲಿಷ್ ಎಡ್ಲ ಬರೀತೀರಿ ಕನ್ನಡ ಎಡ್ಲ ಬರೀತೀರಿ ನಮಕ್ ರಡ್ಡೆಲ್ಲ ಓದೋನಲ್ಲಿ ನೆತ್ತ ಬಗ್ಗೆ ನಿಕ್ಲಿಗೆ ಜಾಸ್ತಿ ಇನ್ಫಾರ್ಮೇಶನ್ ಬೋರ್ಡ್ ಒಂದಿತ್ತ ಕಮೆಂಟ್ ಮಾಡ್ತೀರಿ ಪಾಲೆ ನಿಕ್ಲ ಪ್ರಶ್ನೆಗೆ ಉತ್ತರ ಕೊರ್ಪೆ ಅಂಡ್ ಒಂದು ಪೊಂಜೋಕ್ಲಿತ್ ನಕ್ಲೆ ಏರ್ಲ ನಿಕ್ಲೆಡ ಆಪರ್ಚುನಿಟಿ ಬುಡೋಡ್ಸ್ ಮಿಸ್ ಮಂತ ನೋಡ್ಚಿ BPL ಕಾರ್ಡ್ ಇತ್ತನೆ ಡೆಫಿನೆಟ್ಲಿ ಅಪ್ಲೈ ಮನ್ಪುಲೆ ತಿಕ್ಕೊಂಡು ಅಂಡ್ ಒಂಚೂರು ಲೇಟ್ ಹಾಕೊಂಡು ಡಾಕ್ಯುಮೆಂಟ್ಸ್ ಮತ್ತೆ ಕರೆಕ್ಟ್ ಅದಕ್ಕೊರ್ನ ತಿಕ್ಕೊಂಡು ಮಾತಾಡಿರ್ಲ ಒಂದೊಂದು ಎಡ್ಡೆ ಯೋಜನೆ ಸೊ ನಿಕ್ಲೆಲ್ಲ ಅಲ್ಲಿ ಪೊಂಜೋಕ್ಲಿತ್ತೇರ್ನ ಅಂಡ್ ನಿಕ್ಲೆಲ್ ಪೊಣ್ಣು ಬಾಲ ಇತ್ತಂದ ನೆಕ್ ಅಪ್ಲೈ ಮನ್ಪುಲೆ BPL ಕಾರ್ಡ್ ಇತ್ತದ ಜೋಕ್ಲ ಬರ್ತ್ ಸರ್ಟಿಫಿಕೇಟ್ ಇತ್ತನ ಯಾರುಂಡು ಪಣ್ಣೊಂದು ಇನ್ನತೆ ವಿಡಿಯೋ ನಾನು ಈಡೆಗೆ ಎಂಡ್ ಮಂತೊಂದುಲ್ಲೆ ಆ ನಿಕ್ಲೆನ್ ತಿಕ್ಕೊ ನಂಜಿ ವಿಡಿಯೋ ದಟ್ಟಿಗೆ ಮಟ್ಟ ಬೈ ಟೇಕ್ ಕೇರ್.
ಪಾತ್ರನುಲ್ಲೆ ಸೊ ಇಂಥ ವಿಡಿಯೋನ ಫುಲ್ ತೂಲೆ ಜೋಕ್ಲೆ ಜೋಕ್ಲೆ 18